ಹಲೋ ಗುಡ್ ಮಾರ್ನಿಂಗ್ ನಮಸ್ಕಾರ ಮಾತಿರೆಗ್ಲೋ ವೆಲ್ಕಮ್ ಬ್ಯಾಕ್ ವಿಡಿಯೋ ಮಲ್ಪುಂಡು ಬೊಚ್ಚಿ ಅಂದೇನದು ಡಿಸೈಡ್ ಮಲ್ತದು ಕಮ್ಯುನಿಟಿ ಪೋಸ್ಟ್ ಗುಡ್ ಬಾಯ್ ಪಂಡದು ಪಿರ ವಿಡಿಯೋ ಮಲ್ತೊಂದುಲ್ಲೆ ರಡ್ಡರೆ ವರ್ಷದಿಂಚಿ ವಿಡಿಯೋ ಮಲ್ತುದೆಂಕ್ ಅಭ್ಯಾಸ ಆತು ನಿಕಲ್ಡ ಪಾತೆರಂದು ಕುಲ್ಲರೆಲ್ಲ ಆಪುಜಿ ಬಟ್ ಡಿಮೋಟಿವೇಟ್ ಮಲ್ಪುನಾಗ ಆಪುಜಿ ಅವು ಅವನಿಕಲೆ ಗೊತ್ತಾಪುಂಡು ಏರೆ ಕಾಂಡಲ ಡಿಮೋಟಿವೇಟ್ ಆಂಡ ಅವು ಮೈಂಡ್ ಏತ್ ಅಪ್ಸೆಟ್ ಆಪುಂಡು ಬೊರ್ಚಿ ಅಂದ ಆಪುಂಡು ಕಾಂಡೆಲ ಅಕ್ಕನಾಗ ನಿಕಲ್ಲು ಕೆಲವೆರ್ನ ಮೆಸೇಜಸ್ ಪುರತುದು ಮಸ್ತ್ ಮೋಟಿವೇಟ್ ಆಣೆಂಕ್ ಮಸ್ತ್ ಪಾಸಿಟಿವ್ ಎನರ್ಜಿ ಬತ್ತನೆಂಕ್ ಓಕೆ ಈ ವಿಡಿಯೋ ಜಾಸ್ತಿ ಇದಲ್ಲ ಇದ ಬಗ್ಗೆ ಡಿಸ್ಕಷನ್ ಮಲ್ಪುಜಿ ಬಿಕಾಸ್ ಎನ್ನ ವೀಡಿಯೋಸ್ ತೋನಾಗ ನಿಕಲ್ನ ಮೋನೇಡ್ ಒಂಜಿ ಸ್ಮೈಲ್ ಬರೋಡು ಖುಷಿ ಆವೋಡು ನಿಕಲೆಗ್ ಎಂಕ್ ಕೇಪಲ್ ಅವೇ ಇಂಟೆನ್ಷನ್ ಸೊ ಅಂಚ ಏತು ಡಿಮೋಟಿವೇಟ್ ಆಂಡಲ ಕಾಂಡೆ ಎಂಕೊಂಚೂರು ಪಾಸಿಟಿವ್ ಎನರ್ಜಿ ಬೊಕ್ಕ ಮೋಟಿವೇಶನ್ ತಿಕ್ ನಿಕಲ್ನ ಮೆಸೇಜಸ್ ತೋದು ಬೊಕ್ಕ ಆಲ್ಮೋಸ್ಟ್ 3K ಸಬ್ಸ್ಕ್ರೈಬರ್ಸ್ ರೀಚ್ ಆವೊಂದುಂಡು ಇತ್ತೆನ ವಾಚ್ ಟೈಮ್ಲ ಒಂತೆ ಬೇಗ ಬಲ್ತೊಂದುಂಡು ಒಂಚೂರು ಬೇಗ ದುಂಬು ಕಂಪೇರ್ ಮಲ್ತುಂಡ ಇತ್ತೆ ವಾಚ್ ಟೈಮ್ ಅವಲೇ ಇತ್ತುಂಡು ಏಪಲ ವಾಚ್ ಟೈಮ್ ಇನ್ಕ್ರೀಸೇ ಆವೊಂದಿತ್ತಿಜಿ ಇತ್ತೆ ಒಂದು ದಿನಾಲ ಒಂಜಿ ಎಡ್ಡೆ ಒಂಚೂರು ಇನ್ಕ್ರೀಸ್ ಆವೊಂದುಂಡು ಸೊ ಇಂಚ ಪೂರ ಒಪ್ಪುನಾಗ ಲಾಸ್ಟ್ ಮುಟ ಬತ್ತದು ಯಾನ್ ಗಿವ್ ಅಪ್ ಮಲ್ತುಂಡ ಆತ ಎಡ್ಡೆ ಆಪುಜಿ ಎಂದ ಆಂಡ್ ಐ ಸೆಡ್ ಗುಡ್ ಬಾಯ್ ಅಂಡ ಪಿರ ಮಲ್ತೊಂದುಲ್ಲೆ ಅದು ಸಾರಿ ಅಂಚಿನ ಒಂಜಿ ಪೋಸ್ಟ್ ಪಾಡಿನೆಕ್ ನಮ್ಮ ಏಪಲ ಒಂಜಿ ಆ್ಯಕ್ಚುಲಿ ನೆಗೆಟಿವ್ ಥಿಂಕಿಂಗ್ ಬತ್ತಿ ಕೂಡಲೇ ನಮ್ಮ ಸಡನ್ಲಿ ಡಿಸೈಡ್ ಮಂತದ ನೆಗೆಟಿವ್ ಥಿಂಕಿಂಗ್ ದಡೇನೆ ಪೋರೆ ಬಲ್ಲಿ ಏನು ಏಪಲ ಪೇಷನ್ಸ್ ಉಪ್ಪೆ ಇಂಚ ಮನಸ್ಸು ಫ್ಲಕ್ಚುಯೇಟ್ ಆವಂದೇ ಇಪ್ಪುಂಡು ಗಡಿ ಬೊರ್ಚಿ ಬೋಡು ಒಂದು ಆವಂದೇ ಇಪ್ಪುಂಡು ಬಡಿ ಯಾನ್ ಏಪಲ ಕಂಟ್ರೋಲ್ಡ್ ಉಪ್ಪೆ ಈ ಜೇರ್ ದಾದಾಂಡಲ ಪನ್ನಡಿ ಯಾನ್ ಮಲ್ತೊಂದು ಪೋಪೆ ಅಂದ ಆಪುಂಡು ಆಂಡಲ ಮಾತಾ ಟೈಮುಡ್ಲ ಮನಸ್ಸು ಒಂಜೇ ಲೆಕ್ಕ ಒಪ್ಪುಜಿ ಓರೋರ ಕಂಟ್ರೋಲ್ ತಪ್ಪುಂಡು ಒಂಚ ಕಂಟ್ರೋಲ್ ತತ್ತದು ಯಾನ್ ಓರಾನೇ ಡಿಸೈಡ್ ಮಲ್ತು ಬಿಡಿಯೇ ಓಕೆ ಲೆಟ್ಸ್ ಫರ್ಗೆಟ್ ಅಬೌಟ್ ದ್ಯಾಟ್ ತೂಕ ಏತು ದೂರ ಒಂದೇ ನಾನು ಲೆತಪೋಪುಂಡು ಈ ಜರ್ನಿ ಹೋಲ್ಕೊನದು ಮುಟ್ಟಾಂಡು ತೂಕ ಐ ಡೋಂಟ್ ವಾಂಟ್ ಟು ಸೇ ಒಂದು ಇಂಚ ಪೂರ ಇಂಕ್ ಕನ್ನಡ ವರ್ಡ್ ಪನ್ಪೇರು ಒಂಜಿ ರೋದನೆ ಅಂದ ರೋದನೆ ಎಲ್ಲ ಹೇಳ್ಕೊಳ್ಳೋದಕ್ಕೆ ನನಗೆ ಇಷ್ಟ ಇಲ್ಲ ಐಕ್ ದಾದ ಪನ್ಪೇರು ತುಳುಟ್ಟು ಅಂತ ಗೊತ್ತುಜಿ ಲೆಟ್ಸ್ ಬಿ ಪಾಸಿಟಿವ್ ಲೆಟ್ಸ್ ಬಿ ಆಲ್ವೇಸ್ ಹ್ಯಾಪಿ ಏತು ಡಿಮೋಟಿವೇಟ್ ಮಲ್ತುಂಡಲ್ಲ ನಿಕಲೆಗ್ಲ ಪನೊಂದುಲ್ಲೆ ಡಿಮೋಟಿವೇಟ್ ಆಪುನನೇ ಬೊರ್ಚಿ ಎಟ್ ಎನಿ ಕಾಸ್ಟ್ ಆಫ್ ಟೈಮ್ ಮೈಂಡ್ ಏತ್ ನೆಗೆಟಿವ್ ಪನೊಂದಿತ್ತುಂಡಲ್ಲ ನಾನೊಂಜಿ ಮನಸ್ಸು ಪನ್ಪುಂಡು ಬೊರ್ಚಿ ಡೋಂಟ್ ಗಿವ್ ಅಪ್ ಪಂಡು ಬಟ್ ಆಂಡಲ ಯಾನು ನಾ ಗಿವ್ ಅಪ್ ಮಲ್ತು ಬುಂಡ ಎಂಕೆ ಲಾಸ್ ಆಪುನು ಅದೇ ಲಾಸ್ ಆಪುನು ಎಂಕ್ ಸೊ ವೈ ಶುಡ್ ಐ ಗಿವ್ ಅಪ್ ಲಾಸ್ ಆಪುನು ಎಂಕ್ ಎನ್ ನಿಕಲೆ ಪೂರ ಕಳೆಯೊಂದ್ವೆ ಯಾನ್ ಮಲ್ತು ದಿನ ಈತು ವೀಡಿಯೋಸ್ 200 ವೀಡಿಯೋಸ್ ಕ್ರಾಸ್ ಆಗ್ತಂಡು ಸೊ ಈತು ವೀಡಿಯೋಸ್ಲ ವೇಸ್ಟ್ ಮಲ್ತಿಲೆಕ್ಕ ಆಪುಂಡು ಈತು ವಾಚ್ ಟೈಮ್ ಗೇನ್ ಮಲ್ತದೆ ಆಲ್ವೇಸ್ ಫಸ್ಟ್ ಚಾನಲ್ ಇಡ್ಲೆ ನಾನು ಅಂಚೆನೇ ಮಲ್ತೀನಿ ಬೊರ್ಚಿ ಎಂದು ಬುಡ್ದು ಬೊಕ್ಕ ಬೊರ್ಚಿ ಅವು ಚಾನಲೇ ಬೊರ್ಚಿ ಒಂದು ಸೆಕೆಂಡ್ ಚಾನಲ್ ಓಪನ್ ಮಂತೆ ಹೆಂಗಿದೆ ಪರ ಸ್ಟೋರಿ ಪನ್ನರ ಇಜ್ಜಿ ಸೆಕೆಂಡ್ ಚಾನಲ್ ಇಡ್ಲೆ ಯಾನು ಲಾಸ್ಟ್ ಮುಟ ಬರ್ತದ ನನದಾನೇ ವಾಚ್ ಟೈಮ್ ಮುಗ್ಯರೆ ಉಂಡು ಟೈಮ್ ನನಲ ಮುಗಿಯೋದುಂಡು ಪನ್ನಾಗೆ ಅನ್ಪಿರ ಇತ್ತೆ ವಾಚ್ ಟೈಮ್ ಬೇಗ ಬಲ್ತೊಂದುಂಡು ದುಮ್ಮನೂದು ಜನಲ ತೊಗೊಂಡಿತ್ತು ಜೆರಿ ಇತ್ಲೆ 200 ಅಂತೂ ಡೆಫಿನೆಟ್ಲಿ ಕ್ರಾಸ್ ಆಪಿರು ಸೊ ಎಂತಾಯ ಒಂಜು ದಿನ 500 ಕ್ರಾಸ್ ಆಪಿರು ಒಂಜು ದಿನ 1000 ಕ್ರಾಸ್ ಆಪಿರು ಒಂಜು ದಿನ ಡೆಫಿನೆಟ್ಲಿ ನಾನು ಒಂಜು ದಿನ ಮಾತಿರೆಗ್ಯುಲರ್ ರೀಚ್ ಆಪೆ ಅಂದು ಇನಿ ಕಾಣದ ಮನಸ್ಸು ಪಂಡು ಸೊ ಥ್ಯಾಂಕ್ ಯು ಸೋ ಮಚ್ ಏರ್ ಪೂರ ಏನು ಪಾಸಿಟಿವ್ ಎನರ್ಜಿ ಕೊರಿಯರ್ ನಿಕಲೆಗೆ ಮಾತಿರೆಗ್ಯುಲರ್ ಡಬಲ್ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಯಾನ್ ಪಾಸಿಟಿವ್ ಆದುಪ್ಪೆ ನನ್ನ ಗಿವ್ ಅಪ್ ಮಲ್ಪುನ ಪಾತೆರೆನೇ ಇಜ್ಜಿ ಚೂರು ತೂವಾಡು ಜಾಸ್ತಿ ತೂವಾಡು ಚೂರು ತೂವಾಡು ಜಿಂಜ ತೂವಾಡು ಏತು ಜನ ತೂಂಡಲ್ಲ ಇನ್ನು ವೀಡಿಯೋಸ್ ಬರೋಂದುಪ್ಪುನು ನಾನು ಒಂಜಿ ಚೂರು ದಿನಟು ಒಂಜಿ ಅಂತೆ ಎಡೆಡೆ ವೀಡಿಯೋಸ್ ಬರ್ಪುನು ಒಂತೆ ಒಂಜಿ ರಡ್ಡು ಮೂಜಿ ಎಡೆಡೆ ವೀಡಿಯೋಸ್ ಬರು ನಾಟ್ ಶೋರ್ ಲೆಟ್ಸ್ ಸಿ ಓಕೆನಾ ಒಂಜಿ ತನೀಶ್ ನೊಟ್ಟು ಒಂಜಿ ಇಂಚೆನೆ ಒಂಜಿ ಎಲ್ಲಿಯ ವೀಡಿಯೋ ನಾವೆಂತ ಮ್ಯಾಡ್ ಆತು ನಾವು ಕ್ಯಾಟ್ ಅಯ್ಯೋ ಮ್ಯಾಡ್ ದಾದ ಗೊತ್ತುಂಡ ಈ ಬಾಕಿಲ್ ಪಾಡುನ ಶಬ್ದಕ್ಕೆಂದು ಪುಚ್ಚೆ ಅಂಚಿ ಬಲ್ತುಂಡೋರ ಏಮೇನ ಸಾವಾಸ ಬೊರ್ಚೆ ಎಂಕಿಮೆ ಉಪದ್ರ ಕೊರ್ಪೆ ಅಂದ ಎಕ್ಸ್ಕ್ಯೂಸ್ ಮೀ ಅಂದದ ವಾಚ್ ದೂರ ಬಿದ್ದಾಡ್ನಿ ಬೊಕ್ಕ ಇಲ್ಲಡೆ ಎಲ್ಲ ವಾಚ್ ಪಾಡ್ದು ಕುಲ್ವೇರಾ ಹೇರ್ ಸ್ಟೈಲ್ ಸರಿ ಆತುಜಿ ಇಲ್ಲಡೆ ಎಲ್ಲ ವಾಚ್ ಪಾಡ್ವೇರಾ ಈತ ದೂರ ದೊಡ್ಡ ನಡೆನಾ ಓಕೆ ಪೋಲೆ ನೆನ್ನೆ ತಿನ್ನರೇನಾ ನೆನ್ನೆ
ಪುಚ್ಚೆಗೆ ಉಪದ್ರ ಕೊರರೆ ಬಲ್ಲಿ ಕಾರಣ ಮುಟ್ಟರೆ ಬಲ್ಲಿ ಬ್ಯಾಡ್ ಅವು ಅವೇ ಈ ರಂಚ ಮನ್ಫರಂದವು ತೂಲ ನಿನ್ನ ಸವಸ ಬರ್ಚಂದ್ ಪೋನು ನೋ ಬಾಬಾ ಆ ತಂಚ ಪೋ ಮುಟ್ಟು ಮಲ್ಲ ಇಜ್ಜಿ ಇರೇಗ ಅವು ಗೊಬ್ಬುನ ಲೆಕ್ಕ ಬಟ್ ಆಯ್ಕಲಿಗೆ ಹಿಂಸೆ ಆಪುಂಡು ವಾಚ್ ಪಾಡ್ದು ಪಿದರ್ ದಿನ ಸ್ಟೈಲೇ ಬೇತೆ ಅನೇತ ಬ್ಲ್ಯಾಕ್ ಕಲರ್ ವಾಚ್ ಓಕೆ ಬಾಯ್ ಓಕೆ ತೂನ್ ಬತ್ತಾರ ನಿಕಲ್ಡ ಪಾತೆರಿ ಬೊಕ್ಕ ಪಿರಾಯನ ಎನರ್ಜಿ ಫುಲ್ ಹಾಯೋನ್ ಆತನು ನಿಕುಲು ಏಪಲ ಇಂಚನೆ ಎಂಕ ಎನರ್ಜಿ ಕೊರೊಂದು ಪ್ಲೇ ನಾನು ಮೋಟಿವೇಟ್ ಮಲ್ತೊಂದು ಪ್ಲೇ ಬೊಕ್ಕ ಮರಪಂದೆ ಶೇರ್ ಮಲ್ತೊಂದು ಪ್ಲೇ ನಾ ವೀಡಿಯೋಸ್ದು ಕಾನಿಕುಲು ಶೇರ್ ಮಲ್ತೊಂದಿತ್ತಿನ ಅದು ಮಾತಿರಗ್ಲೆ ನಾಯ್ನಾತು ಬೇಗ ರೀಚ್ ಆಪೆ ಸೊ ಅವೊಂಜಿ ಎಂಕಲ್ನ ಯೂಟ್ಯೂಬರ್ಸ್ ನಕಲ್ನ ಕಾಮನ್ ಡೈಲಾಗ್ ಉಂಡು ಲೈಫ್ ಸ್ಟೈಲ್ ವ್ಲಾಗ್ಸ್ ಯಾನ್ ಓಡೆ ಪೋಪೆ ಯಾನ್ ಎನ್ನೊಟ್ಟಿತ್ತಿನ ಅಂಚಿನ ಹ್ಯಾಪಿ ಮೂಮೆಂಟ್ಸ್ನ ನಿಕಲ್ನೊಟ್ಟು ಶೇರ್ ಮಂತಂದುಲ್ಲೆ ಒಂದನೇ ಕಂಟಿನ್ಯೂ ಮಲ್ಫೆ ಯಾನು ಬೇತೆ ಕಂಟೆಂಟ್ ಅಂದು ಯಾನು ಎಂಕ್ ಆತು ಸರಿ ಆಪುಜಿ ಬೇತೆ ಕಂಟೆಂಟ್ ಅನ್ನು ಕ್ರಿಯೇಟ್ ಮನ್ಪರೆ ಆತು ಟೈಮ್ ಎನರ್ಜಿ ಏನೋಟೆ ಏರಾಂಡಲ ಬೋರ್ಡ್ ಆಪುಂಡು ಸೊ ಅಂಚಾದು ಯಾನು ಇಂಚಿನೇ ಕಂಟೆಂಟ್ ಪತ್ತೊಂದು ವೀಡಿಯೋಸ್ ಮಲ್ತೊಂದುಲ್ಲೆ ನಿಕಲೆಗೆ ಅವೇ ಇಷ್ಟ ಆದ ಸಬ್ಸ್ಕ್ರೈಬ್ ಮಲ್ತಿದ್ರು ಅವೇ ವೀಡಿಯೋಸ್ ನನ್ನಲ್ಲ ತೂವರೆ ನಿಕಲೆಗೆ ಇಷ್ಟ ಉಂಡು ಒಂದು ಎನ್ನುವೆ ರೈಟ್ ಓಕೆ ಕೋಡಿ ತನಿಷುಡೆ ಅನ್ಪಂಡೆ ಬಲೆ ನಾನು ವೀಡಿಯೋಸ್ ಮನ್ಪುಜಾವೆ ಆ್ಯಂಡ್ ಕಮ್ಯುನಿಟಿ ಪೋಸ್ಟ್ ಮಲ್ತದಾಣ ಅಂತ ಏನೋರ್ದು ಹೆಚ್ಚ ಆಯನೆ ಅಪ್ಸೆಟ್ ಆದಿತ್ತೆ ಪಾಪ ನಿಕಲ್ ನಂಬರ ಇಜರ ಪಾಪ ಏನೋ ಕಣ್ಣು ಟಿಯೋಸ್ ಪೂರ ಇತ್ತು ದಾಯಗಮ್ಮ ಅಂಚ ಮಲ್ಪೋಚೆ ಪನೊಂದಿತ್ತೆ ರಾತ್ರಿಡ್ ಸೊ ಇಚಿ ಬಾಲೆ ಯಾನ್ ಈ ಪನ್ಯಕ್ಕೆ ಏನಾರು ಆಪುಜಿ ಯಾನ್ ಪನ್ಯ ಈಕೆನೋಡು ಪಂಡಿದ್ದು ಚೆಪ್ಪಡಾದಿತ್ತೆ ಯಾನ್ ಅಪ್ಸೆಟ್ ಆದಿತ್ತೆ ಆ್ಯಂಡ್ ಈವನ್ ಐ ಹ್ಯಾಡ್ ಸಮ್ ಟಿಯರ್ಸ್ ಒಂಜಿ ಅಪ್ಸೆಟ್ ನಮಕ್ ಮಸ್ತ್ ಇಷ್ಟೊಪ್ಪುನ ಒಂಜಿ ಬುಡೋಡು ಪಂಡ ಮಸ್ತ್ ಕಷ್ಟ ಅದೇ ನಿಕಲೆ ಗೊತ್ತಾವು ಸೊ ಅಂಚ ದಿಸ್ ಇಸ್ ಮೈ ಫೇವ್ರೆಟ್ ದಿಸ್ ಇಸ್ ಮೈ ಪ್ಯಾಷನ್ ಆ್ಯಂಡ್ ಐ ಜಸ್ಟ್ ಲವ್ ಡೂಯಿಂಗ್ ವೀಡಿಯೋಸ್ ಸೊ ಅಂಚ ಅದು ಒಂದೇನೇ ಗಿವ್ ಅಪ್ ಮಲ್ಪುನ್ ಪಂಡ ಇಟ್ಸ್ ರಿಯಲಿ ವೆರಿ ಟಫ್ ಓಕೆ ದಟ್ಸ್ ಆಲ್ ಸೊ ಜಾಸ್ತಿ ದಲ ಪಾತ್ರೆ ಇಷ್ಟ ಹಚ್ಚಿ ಹ್ಯಾಪಿ ಅದು ಪೊಡಿ ಅನ್ ಪಂಡತೆ ಮಾತೆಲ್ಲ ಹ್ಯಾಪಿ ಅದು ಪೋಡು ಎಂಕಲ ಆತೆ ಯಾನ್ಲ ಏಪಲ ಖುಷಿ ಟುಪ್ಪೋಡು ಎನ್ನೋಟಿ ತಿನ್ನಕುಲ್ಲ ಏಪಲ ಖುಷಿ ಟುಪ್ಪೋಡು ಸದ್ಯಕ್ಕೆ ಕೈ ಮಸ್ತ್ ಬೇನೆ ಆಮ್ನುಂಡು ಯಾನ್ ಟ್ರೈ ಪೌಡರ್ ಫಿಕ್ಸ್ ಮಲ್ತದ ಜಿ ಸೊ ನಾನು ಇಂಚಿನ ಏನೋ ವೀಡಿಯೋಸ್ ಬರೋದು ಪುಡು ಜಸ್ಟ್ ಒನ್ ಡೇಲ ಗ್ಯಾಪ್ ಕೊಡ್ತು ಜಿ ಆ್ಯಂಡ್ ರಪ್ಪ ವೀಡಿಯೋ ಮಲ್ತದೆ ಕೋಡೆ ಪಾಡುಜಿ ಪಂಡೆ ಇನಿಪಿರೋ ವೀಡಿಯೋ ಪಾಡಿಯ ಎಂಚೋ ಫಿಲಾಂಡ್ ನಿಕಲಿಗೆ ಪಲ್ಲೆ ಪ್ಲೀಸ್ ಮರಪದ ಏನೋ ವೀಡಿಯೋಸ್ನ ಮಾತಿರಗ್ಲೋ ಶೇರ್ ಮನ್ಪಲೆ ಬೊಕ್ಕ ಇಷ್ಟ ಅಂಡ ರಪಕ್ಕ ಲೈಕ್ ಮಂತು ಬಿಡ್ಲೆ ಬೊಕ್ಕ ನನ್ನೆಲ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿತ್ತು ಜಡ ಪ್ಲೀಸ್ ಐ ಲವ್ ಯು ಆಲ್ ಪ್ಲೀಸ್ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಸೊ ಓಕೆ ದಟ್ಸ್ ಆಲ್ ಪಿರೋತಿಕ್ಕು ಆಯ್ನಾತು ಬೇಗ ಬೊಕ್ಕ ಕೊಂಚ ಪೊಸತಾಯ್ನ ವೀಡಿಯೋಡು ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಸಿ ಯು ಸೂನ್ ಬಾಯ್